ಹೇ ಫ್ಯಾಮ್ ಮಾತ್ರ ನಮಸ್ತೆ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ಆ್ಯಕ್ಚುಲಿ ಏನಿತ್ತ ವ್ಲಾಗ್ದ ವಿಷಯ ಆದ ಪಂಡ ನನಗೆ ಆಲ್ರೆಡಿ ತಮ್ಮನೇನು ತೂದಿಪ್ಪಾರ ಅವೇ ಇಂಕ ಎಂಕೆ ಗೊತ್ತಿಜಂಡೆ ಎಂಕೆ ಸೀರಿಯಸ್ಲಿ ಹೆಂಗೆ ಗೊತ್ತಿಜಂಡ್ ಪಂಡ ಎಂಕೆ ಸ್ಕ್ಯಾಮ್ ಹಾಕ್ಕೊಂಡು ಅವ್ರು ಇಂಚ ಸ್ಕ್ಯಾಮ್ ಹಾಕ್ಕೊಂಡು ಸಡನ್ ಗೊತ್ತಂಡಿ ಅವು ಎಂಚ ಆಯ್ತು ದಾದಾಯಿನ ಬಂದು ಎಕ್ಸ್ಪ್ಲೇನ್ ಮಲ್ಪೇನು ಕ್ಲಿಯರ್ ಆದ ಪಂಡ ಕ್ಲಿಯರ್ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆಂಡ ಎಂಡ ಪಲ್ಲೆ ಆಪನ್ ಪೊರ್ಚಿಂಚ ಪಂಡ ಯಾನೈಟ್ 2 ದಿನ ಒಂಥರ ಮೆಂಟಲಿ ಫುಲ್ ಟಾರ್ಚರ್ ಅದು ಹೋದಿತ್ತು ನಿಂಗೆ ಫುಲ್ ಟಾರ್ಚರ್ ಪಂಡ ನಮಗೆ ಗೊತ್ತ ನಮ್ಮ ಒಂಜಿ ಮರ್ಯಾದೆ ಬದುಕೊಳಕ್ಕೆ ಗೊತ್ತಂಡಿ ನಮಗೆ ಇಂಚ ಪುರ ಆದ ನನಗೆ ಸಖತ್ ಬೇಜಾರು ಹಾಕೊಂಡು ಪಂಡ ಎಲ್ಲ ಮಲ್ತೊಂದು ಸೈಕ ಬಂದೆ ಹಾಕೊಂಡು ಗೊತ್ತ ನಂಚಾಂಡೆ ಬಟ್ ಎಂಕ್ ಕಂಡರೆಲ್ಲ ಮಸ್ತ್ ಸಪೋರ್ಟ್ ಇತ್ತು ಮುಖ ಮೆಗ್ದಿನ ಹಾಕ್ಲಿಕ್ಕೆ ಪಂಡತೆ ಆನೆ ಏನು ಏಟಲ್ಲ ಪನಂದ ಇತ್ತು ಒಂಜಿನ ಕೂಡ ಅಲ್ಲಿ ಮಸ್ತ್ ಮರ್ಲರ್ಲಕ್ಕೆ ಅದು ಪೋತ್ವೆ ಬಟ್ ಏನು ಮೆಗ್ದಿನ ಅಕ್ಕನ ಕಂಡ ಪುರ ಪಂಡ ಇಂಚ ವಿಷಯ ಪಂಡ ಅಕ್ಕಲೆ ಎಂಕ ಮಸ್ತ್ ಸಮ್ಮ ಅಂತ ಇರ್ಬೋದಂడి ಮಸ್ತ್ ಎಂಕ ಪಂಡೆ ದಾಲಾಪುಜ ಅವು ಪೂರ ಸುಮಾರು ಜನ ಕಾಪುನಾಗ ಎಂಕ ಕ್ಯಾರ್ ಮಲ್ಪೊಡ್ಚಿ ಪೂರ ಪಂಡೆ ಬಟ್ ಆಂಡಲ ನಮಗೆ ಕೊಂಚ ಪೋಡಿಗೆ ಹೋಗೋದಂడి ಎಂಕ ಮಸ್ತ್ ಒಂದಿತ್ತು ನಾನು ಎಂಕೆಲ್ಲ ಕಂಡನೆ ಪೂರ ಗಡಿ ಕಾಲ್ ಪ್ರಮಂತೊಂದು ಮೆಗ್ದಿ ಕಾಲ್ ಪ್ರಮಂತೊಂದು ಪೂರ ಪನೊಂದಿತ್ತೆ ಇಂಚ ದಾಲಾಪುಜಿ ಪೋಡಿ ಹೊಡ್ಚಿ ಬಂದು ಓಕೆ ವಿಷಯ ನಾನು ಪನ್ಪೇರು ಎಂಕ್ ಒಂಜಿ 3 days ಸಾರಿ ಒಂಜಿ 5 days ಬ್ಯಾಕ್ ಒಂದು ಕಾಲ್ ಬರ ಸುರ ಎಂಕ್ ಶನಿವಾರ ಗೊತ್ತಾನೆ ಎಂಕ್ 3 ದಿನಕ್ಕೆ ದುಂಬುಡ್ದು ಎಂಕ್ ವಾಟ್ಸಪ್ ಮೆಸೇಜ್ ಬರೋದಿತ್ತು ಏನ ಮೆಸೇಜ್ ಬಂದ ಈ ರೋಜು ಲೋನ್ ತೆಗ್ದಾರೆ ಲೋನು ಇನಿ ಲಾಸ್ಟ್ ಡೇಟ್ ಇನಿ ಪೇ ಮಲ್ಪೋಡು ಬಂದೆ ಅದು ಎಂಚ ಒಂಚೆ ಆ್ಯಪ್ ಕೊಡ್ತತ್ತು ಗೊತ್ತಾನೆ ಸುಮಾರು ಒಂದು ಏನ ಮನಿ ಗೊತ್ತಿಲ್ಲ ಬುಕ್ಕ ಬಂದೆ ಏನೋ ಆ್ಯಪ್ ಬಂದು ಓಕೆ ಅಕ್ಕಲು ಒಂಚೆ ಆ್ಯಪ್ ಕೊಡ್ತತ್ತು ಪೆತೆ ಆ್ಯಪ್ ಕೊಡ್ತಾ ಕಂಚ ಮೆಸೇಜ್ ಬರೋದಿತ್ತು ಲೋನ್ ಲಾಸ್ಟ್ ಡೇಟ್ 3,500 ಕೆಲವೊಂದು 10,000 ಕೆಲವೊಂದು 10,000 ಲೋನ್ ಇದು ನಾವು ಪೂರ ಬೇತೆ ಆ್ಯಪ್ ಕೊಡ್ತಾ ಹೆಂಗೆ ಮೆಸೇಜ್ ಬರೋದಿತ್ತು ನಿಂಚೆ ಲೋನ್ ತೆಗ್ದಾರೆ ಹಿಂಗೆ ಪೇ ಮಲ್ಪಲೆ ಇನಿ ಲಾಸ್ಟ್ ಡೇಟ್ ಯಾನು ನನ್ನ ಗಂಡ ನಡಕೆಂಡ ಅವ್ರ ಹತ್ರ ಏನು ಮೀನು ಇಟ್ಲ ಲೋನ್ ಮಿಂದ ಇದ್ದಾರೆ ಮೊಬೈಲ್ ಆ್ಯಪ್ ಬಿಡು ಅಂತ ಈಗ ಮೇರೆ ಪಂಡ ಇಜ್ಜಿ ಯಾನು ಇಡ್ತಿರ್ತೀನಿ ಒಂದು ಇಜ್ಜು ಇಟ್ಲ ಅಂತ ಹೇಳ್ದಾಗ ಯಾನು ಇಟ್ಲದ ಇಜ್ಜಿ ಯಾನ ಮೊಬೈಲ್ ಉವ್ವ ಆ್ಯಪ್ ಇಡಲ್ಲ ಒಂದೇ ಪರ ಪಪ್ಪುಜು ಹೆಂಗೆ ಬುಡ್ಚಿ ಹೆಂಗೆ ಬಿಡು ನಮಗೆ ಮೊಬೈಲ್ದ ಪೂರ ಸೇಫ್ ಅತ್ತು ಸೊ ಅನ್ಸ ಯಾನು ಇಟ್ಲ ಆ್ಯಪ್ ಇಡ್ಲದೆ ಪರ ಪೋತಿಸ್ ಯಾನಂಚ ಅವನು ಇಗ್ನೋರ್ ಮಾಡ್ತು ಡಿಲೀಟ್ ಮಾಡ್ತು ಆಮೇಲೆ ನೆಕ್ಸ್ಟ್ ಡೇ ಕೂಡ ಬಂತು ಆಮೇಲೆ ಇಗ್ನೋರ್ ಮಾಡಿದೆ ಪಡ ಲೋನ್ ಎತ್ತಿನ ಹಿಂಗೆ ಒಂದು ಕೊಡು ಲೋನ್ ಎತ್ತಿನ ಎಂಚ ఒక ಶನಿವಾರ ಏನು ಒಂಜಿ ಪೂಜೆ ಇತ್ತಲ್ಲ ಪೂಜೆಗೆ ಬತ್ತೆ ಬಾಲಿದ ಬಡ್ಡೆದಲ್ಲಿ ಕೊಂಡು ಪೂಜೆ ಇತ್ತಲ್ಲ ಇದ್ರೆ ನೇರ್ನ ಫ್ರೆಂಡ್ ಇಲ್ಲಾಡಿ ಸೊ ಒಂಚಡೆ ಪೋಡಿ ಬರ್ತದೆ ಬಾಲೆಂಚೆ ಪೋಡಿತ್ತೆ ಅದು ಪೂಜೆ ಗಂಟೆ ಆಯ್ತು ಬಾಲೆಂಚೆ ಪೋಡಿತ್ತು ಚೆಪ್ಪ ಓದಿಪ್ಲಾಗ ఆయన నెట్ ఆన్ ఆయన మగట మొబైల్ ఇತ್ತು ಪಪುಶ್ರ ಮೊಬೈಲ್ ಇತ್ತು ಸೊ ಕೊಡಿ ಕಾಲ್ ಬತ್ತು ಮುಂಚೆ ಕಾಲ್ ಬರ್ನಾಗ ಪಪುಶ್ರದ್ದು ಇರುತ್ತೆ ಆ ಏರ್ನ ಕಾಲ್ ಬತ್ತು ನಾನು ರಿಸೀವ್ ಮಲ್ಪದೆ ಕುಳಿಜ ರಿಸೀವ್ ಮಲ್ಪೆ ದೆತ್ತಾದ ನನಗೆ ಇಂಚ ಹಿಂದಿ ಪಾತೆರ ಸುಮ್ಮನೆ ಮಂತೇರು ಹೆಂಗೆ ಅದು ಹಿಂದಿ ಬರ್ಪುಜ್ ಪಾತೆರ ಸೊ ಏನು ಕಟ್ ಮಾಡ್ತೆ ಬೇಕಾ ವಾಟ್ಸಪ್ ಹುಡುಗಿ ರಾಶಿ ಮೆಸೇಜ್ ಇಂಚ ಇರೋ ಲೋನು ನಿನ್ನ ಲೋನ್ ಬಾಕಿ ಉಂಡು ಲೋನ್ ಇತ್ತೇನೆ ಪೇ ಮಲ್ಪೋಡು ಒಂಜೇಟಿ ಇತ್ತು ಅಂತ ಸುಮಾರು ಕಡಪುಡೇರು ಅವು ಕಡಪುಡ್ದೆ ಬುಕ್ಕ ಒಂದು ಏನ ಫೋಟೋ ಒಂಜಿ ಫೋಟೋ ಕಡಪುಡೇರು ಫೋಟೋ ಕಡಪುಂಡೆ ಬುಕ್ಕ ಏನ ಪಾನ್ ಕಾರ್ಡ್ ಬುಕ್ಕ ಪಾನ್ ಕಾರ್ಡ್ ಡೀಟೇಲ್ಸ್ ಪಾನ್ ಕಾರ್ಡನ್ನು ಕಡಪುಡಿ ಅವು ಎಂಚ ತಿಕ್ಕಿದ್ರೆ ಒಲ್ಪ ತಿಕ್ಕಿದ್ರೆ ಯಾವಾಗ ನಾನು ಕೊಟ್ಟಿದ್ದೆ ಕ್ಲಾರಿಟಿ ಇತ್ತು ಸತ್ಯ ನಾನು ಕೊಟ್ಟೋದಿಲ್ಲ ಒಲ್ಪ ತಿಕ್ಕಿದ್ರು ಬಂದು ಕಡಪುಡ್ದ ಇಟ್ಬುಕ್ಕ ಇದೆ ರಿಯಲ್ ಆದ ಲೋನ್ ತೆತ್ತದು ಇಂಚೆ ಪುನಃ ಏರ್ಲ ನಮಗೆ ಇಂಚ ಬ್ಲ್ಯಾಕ್ ಮೇಲೆ ಮತ್ತೆ ಗೊತ್ತಾಗಿ ಏರ್ಲ ಒಂಜಿ ಬಾಡಿಗೆ ಎನ್ನ ಮಂಡೆ ಎನ್ನ ಫೋಟೋ ಎನ್ನ ಮಂಡೆ ಫುಲ್ ಅದು ಇದೇ ರೀತಿ ನಿನ್ನ ಎಲ್ಲ ಅವತ್ತು ನಿನ್ನ ಕಾಂಟ್ಯಾಕ್ಟಡು ಎನ್ನ ಏರ್ ಮಾತು ಏನ ಕಾಂಟ್ಯಾಕ್ಟ್ ಉಂಡೆ ಅಕ್ಕಲ ಪೂರ ನಂಬರ್ನ ಇಂಕು ಕಡಪುಡಿಯದು ಅದಕ್ಕೆ ಪೂರ ಕಡಪುಡ್ ಬಿಡ್ತೇನೆ ಇಂಚಿನ ಪೋಸ್ಟ್ ಇಂಕ ಇತ್ತೇನೆ ಇಮಿಡಿಯೇಟ್ ಆದ ದುಡ್ಡು ಅಮೌಂಟ್ ಪಾಡೋಡು ನೀನು ಆತನಿಗೆ 3,000 ಪೂರ 5,000 ಟೊಟ್ಟು ಪಾಡ್ರ ಆಯ್ಜಿಂದ 10 ರೂಪಾಯಿ ಇಡಲ್ಲ ಅದು ಇನ್ನ ಅಕೌಂಟ್ ಉಡ್ದು ಈ ಪಾಡೋಡು ಬೇತಕ್ಕಲ್ಲ UPI ಹಿಡ್ದು ಟ್ರಾನ್ಸ್ಫರ್ ಮಲ್ಪರ ಹಾಕೋಜಿ ಮಲ್ಪರ ಬನ್ನಿ ನಿನ್ನೆ ಹಿಡ್ದು ಈ ಪಾಡೋಡು ಅಕ್ಕಲ ಮೇನ್ ಉದ್ದೇಶದ ಅದ ಗೊತ್ತಿಲ್ಲ ಅಕ್ಕಲ ದುಡ್ಡು ತೆಪ್ಪನ ಒಂಚ ನಮ್ಮ ಐತೆ ನಮ್ಮನೆ ಅಕೌಂಟ್ ಅಕ್ಲೆ ಪಾಡೋಡು ಪಂಡ ನಮ್ಮನೆ ಅಕೌಂಟ್ ಫುಲ್ ಹ್ಯಾಕ್ ಮಲ್ಪೇರಿ ಅಕ್ಕಲು ಸೊ ನಾವು ತತ್ತದ 1 ರೂಪಾಯಿ ಅಕ್ಲೆ ಪಾಡ್ರಾಗಲ್ಲಿ ಹೆಂಗೆ ಅಕ್ಕಲೇನ ಹಿಡ್ದು ಬೈದು ನಾವು 1 ರೂಪಾಯಿ ಅಮೌಂಟ್ ಇದಲ್ಲ ಒಂದು ಇಜ್ಜಿ ಗೊತ್ತಾನೆ ಒಂದು ಇದು ಅಕ್ಕಲೆ ಪಂಡೆ ಈಗ ಲೋನ್ ಇದ್ದಾರೆ ಬಂದು ಏನ ದಟ್ ಫುಲ್ಲು ಮೊಬೈಲ್ ಗೂಗಲ್ ಪೇ ಬರ್ಪುಂಡು ಒಂದು ಮೆಸೇಜ್ ಬರ್ಪುಂಡು ಪ್ಲಸ್ ಒಂದು ಆಯ್ನ ಪೂರ ನಮಗೆ ಅಮೌಂಟ್ ಬತ್ತನ ಪೂರ ಮೆಸೇಜ್ ಇಪ್ಪುಂಡು ಅದ ಟ್ರಾನ್ಸ್ಫರ್ ಆಯ್ನ ಪೂರ ಆ ಪೂರ ಒಂಜಿದ ಇಜ್ಜಿ ಎಲ್ಲ ಇಟ್ಟು ಸೊ ಹಿಂಗೆ ಅಮೌಂಟ್ಲ ಅವಲ್ಲ ಬೈದಿ ಜಾಗಲ್ಲ ಸೊ ಯಾಂತ ಹೆಂಗೆ ಪೇ ಮಲ್ಪೋಡು ಅಂಚ ಯಾನು ಅಂತೆ ಫಸ್ಟ್ ಫುಲ್ ಡಿಪ್ರೆಷನ್ ಹೋಗಿ ಮುಂಚೆ ಹೆಂಗೆ ಪೋರ್ತು ಜ್ವರ ಬರ್ತದೆ ಹಿಂಗೆ ತುಂಬ ತಿಗಲೆ ಬೇರೆ ಇತ್ತು ನಿಕ್ಲಿ ಗಾಳಿ ಪನೊಂತೆ ತಿಗಲೆ ಬೇನೆ ನಾವು ಮಸ್ತ್ ದಿನ ಕಡಿಮೆ ಆದಿತ್ತೇನೆ
ಬಟ್ ಇತ್ತೆ ಇಂಕ ಕುಡಾಸುರ ಆತನು ಮರಣಿ ಶನಿವಾರ ಬೊಕ್ಕ ಮಸ್ತ್ ಮರ್ಲರ್ಲಕ ಪೋಯೆ ಬೊಕ್ಕ ಯಾನು ಒಂಜಿ ಮಂತ್ರ ಪಂಡ ಕಾಕಲ್ ಪಂಡಿರ ಕಾಂಟ್ಯಾಕ್ಟ್ ಪೂರ ಶೇರ್ ಮಾಡ್ತೇವೆ ಅಂದು ಸೊ ಅಂಚ ಯಾನ್ ಎನ್ನ ವಾಟ್ಸಪ್ ಸ್ಟೇಟಸ್ ಪಾಡಿಯ ಪೂರ ರೆಗ್ಯುಲರ್ ಗೊತ್ತಾವಡತ ಎಂಚ ಎನ್ನ ವಾಟ್ಸಪ್ ಹ್ಯಾಕ್ ಆತನು ಸ್ಕ್ಯಾಮರ್ಸ್ ಎನ್ನ ವಾಟ್ಸಪ್ ನಿತ್ತೆ ಒಂದು ಮಂತ್ ಒಂದು ಬೊಕ್ಕ ನಿಕ್ಕಲ ಎನ್ನ ಕಾಂಟ್ಯಾಕ್ಟ್ಲ ಫುಲ್ ಶೇರ್ ಅಕಡೆ ಉಂಡು ಸೊ ಅಕ್ಕಲೆ ಎನ್ನ ಬ್ಯಾಡ್ ಆದ ಎಡಿಟ್ ಮಾಡಿದ ಫೋಟೋನು ನಿಕ್ಲೆ ಪೂರ ಶೇರ್ ಮಾಡ್ಬೇಕು ಸೊ ಏರ್ಲ ಅವೇನು ಅಕ್ಕಲ ಮೆಸೇಜ್ ಬರ್ತೇನೆ ಓಪನ್ ಮಾಡಿ ಪೊಡ್ಚಿ ಒಂದು ಪಾಡಿರುತ್ತೆ ಅಕ್ಕಲ ನಂಬರ್ಲ ಇರ್ಬೇಕಡೆ ಪಾಡಿತೆ ನೆಟ್ಲ ಪಾಡ್ಬೇಕಲ್ಲ ನಂಬರೇ ಅಂದು ಓಕೆ ವಾಟ್ಸಪ್ ಬೈತು ಅಕ್ಕಲು ನಾರ್ಮಲ್ ಕಾಲ್ ಮಲ್ಪುಜರು ಜಾಸ್ತಿ ನಾರ್ಮಲ್ ಕಾಲ್ ಒಂದು 2 ಸರ್ತಿ ಬೈತೇನೆ ಒಕ್ಕ ವಾಟ್ಸಪ್ ಕೋಡೆಲ್ಲ ಬರ್ತೇನೆ ಗೊತ್ತಾ ನೀವು ಕೋಡೆಲ್ಲ ಬೈಯಾಡ್ ಬರ್ತೇನೆ ಶನಿವಾರ ರಾತ್ರಿ ತಿಂಕ ಮೆಸೇಜ್ ಇದ್ದಿದೆ ಆಯ್ತು ಅಂಜೋಲಕ್ಕೆ ಇಲ್ಲಡಿರ್ಬೇಕು ಅಂತ ಗೊತ್ತು ನನಗೆ ಸೊ ಅಂಚೋದಕ್ಕೆ ಒಂಜೋಲಕ್ಕೆ ಕೋಡೆ ಬೈಯಾಡೆ ಮೆಸೇಜ್ ಬೈತೇನೆ ಕೂಡ ಅಮೌಂಟ್ ಇತ್ತೆಲ್ಲ ಬೊಕ ಏನ ಮೆಗ್ದಿನಕ್ಲೆ ಟ್ರೂ ಕಾಲರ್ಡು ಮೆಗ್ದಿಗು ನೆರೆಗು ಪೂರ ಮೆಸೇಜ್ ಮಾಡ್ತದೆ ಪ್ಲಸ್ ಏನ ಫೋಟೋನು ಏರ್ಲ ಬಾಡಿದು ಕುಲ್ಲದು ಬಾಡಿಗೆ ಎನ್ನ ಮಂಡಿಗೆ ಕುಲ್ಲದು ಫೋಟೋ ಕಡಪೊಡಿದ್ದಾರೆ ಅವು ಪೂರ ಕಡಪೊಡ್ತಿತ್ತೇರು ಪಂಡ ನಮಗೆ ಗೊತ್ತಂದೆ ಅವು ನಮ್ಮನ ಜೀವ 10 ಪದ ನಮಗೆ ಗೊತ್ತಾಂಡಲ್ಲ ಮೋನೆ ನಮ್ಮನತ ನಮಗೆ ಹಿಂಸೆ ಆಪುಂಗೆ ಸೀರಿಯಸ್ ಹಿಂಸೆ ಆಪು ಮಸ್ತು ಬೇಜಾರು ಅವನಿತ್ತು ಗೊತ್ತಾನೆ ಅಂದ ತಪ್ಪು ಮಲ್ಪಂದೆ ಇಂಚ ಪೂರ ಮಲ್ಪೆರತ ಅವಳ ನಂಬರ್ ಮುಲ್ಪದತ್ತು ಗೊತ್ತೇನೆ ಪಾಕಿಸ್ತಾನದ ನಂಬರ್ ಅವ ಪಾಕಿಸ್ತಾನದಾಗೆ ಎಂಗೆ ವಾಟ್ಸಪ್ ಫಸ್ಟ್ ಬರ್ತದೆ ಮೆಸೇಜ್ ಅವಾಗ ಇತ್ತೆ ಬಲ್ತನ ಶ್ರೀಲಂಕಾದ ಕೋಡೆ ಬರ್ತೀನಿ ಶ್ರೀಲಂಕಾದ ಮೆಸೇಜ್ ಅವಳ ಪಾಪ ಏರಿಯರ್ನ ಪೊಣ್ಣುಲ್ಲ ಫೋಟೋ ಪೂರ ಡಿ ಪಿ ಪಾಡೋದು ಪಾಪಾಕ್ಲ ಜೀವನ ಹಾಡವರ ಮಕ್ಳಿಗೆ ಅಂಚಿದಾಕ್ಲಿಗೆ ಅಪ್ಪೆ ಅಮ್ಮೆ ಅಕ್ಕ ಸಾರಿ ಅಪ್ಪೆ ಅಕ್ಕ ಮಿಗ್ದಿ ಅಂಚಿನ ಪೂರ ಫೀಲಿಂಗ್ಸ್ ಇಪ್ಪುಜು ಗೊತ್ತಾನೆ ಅಂಚ ಪೊಂಜುಕ್ಲೆ ಜಾಸ್ತಿ ಟಾರ್ಗೆಟ್ ಮಲ್ಪುನು ಪೊಂಜುಕ್ಲೆ ಬಂದ ತಾಂಜುಕ್ಲೆಗ್ಲ ಅಂಚನೆ ಮಲ್ತೊಲೆ ಎತ್ತೋ ಜನ ಸೂಸೈಡ್ ಮತ್ತು ಸೈ ಒಂದು ಇಂಚಿನ ಒಂದು ವಿಷಯ ಇಡು ಬೊಕ್ಕ ಎಂಕಲ್ನ ಇಲ್ಲದ ಅಲ್ಪದಕ್ಲೆಗೆ ಒಂದು 2 ಜನ ಕಂಚಿನ ಸ್ಕ್ಯಾಮ್ ಆಗ್ತಿಲ್ಲ ಸೊ ಅಕ್ಕಳ ಟೈಮ್ ಪೂರಕ್ಕೆ ಎಂದು ಪಾಪ ಅಕ್ಕಲ್ಲ ಪಂಡಿರ ಪೂರ ದಲಾ ಪೂಜೆ ಪೂರ ಮಸ್ತ್ ಮಲ್ಪೋಡು ಕೆಲವು ಪಂಡ ಅಕ್ಕ ಪಂಡ ಸಿಮ್ ಚೇಂಜ್ ಮಾಡ್ತಾ ಕೊಡು ಸಿಮ್ ಬೊಡ್ಚಿ ಚೇಂಜ್ ಮಲ್ಪನು ನಾನು ಸಿಮ್ ಚೇಂಜ್ ಮಾಡ್ತನಲ್ಲ ಎಲ್ಲ ಕಾಂಟ್ಯಾಕ್ಟ್ ತಕ್ಕ ಪಾಪ ಇಪ್ಪಿರುತ್ತೆ ಅಕ್ಕಲೆ ಕಾಲ್ ಮಾಡ್ತೀನಿ ಹಿಂಸೆ ಮಾಡ್ತೇನೆ ಮನೆ ಸಹ ಅವಳು ಒಂಜಿ ಬಂಡ ಬಿಚ್ಚಿ ಅಂಚೆ ಯಾರು ಬೊಕ್ಕ ಪೂರ ಸ್ಟೇಟಸ್ ಪೂರ ಪಾಡ್ದು ಫುಲ್ ಇನ್ಫಾರ್ಮ್ ಮಲ್ತೆ ಬೊಕ್ಕ ಕೆಲವು ಜನ ಪರ್ಸ್ನಲ್ ಅದು ಮೆಸೇಜ್ ಮಾಡ್ತಿದ್ದೆ ಸೊ ಪೂರ ಪಂಡಿರ ಎರಡು ಕೆಲ ಫ್ರೆಂಡ್ ಗುರ್ತಿಗೂ ಹಾಯ್ ಹಲೋ ಒಂದು ಮೆಸೇಜ್ ಪೋದು ಬೊಕ್ಕ ರಡ್ಡು ಮೆಸೇಜ್ ಡಿಲೀಟ್ ಎಲ್ಲ ಕಾದಿತ್ತು ನಿಮಗೆ ಆದ್ರಪ್ಪ ಅವೆಂತದ್ದು ಅವೇನು ಸ್ಟೇಟಸ್ ಪೂರ ಊದಿತ್ತಲ್ಲ ಬೊಕ್ಕ ಪಾಕಿಸ್ತಾನ ಅಂತ ಬಂದು ಇಡ್ತಿರ್ತಾರೆ ಬರೋದಿತ್ತು ನಿಮಗೆ ಸೊ ಒಂದು ಸಾಲ ರಪ್ಪ ಬ್ಲಾಕ್ ಮಾಡ್ತು ಸೊ ಒಂದು ಏನಾಡ್ದು ಸ್ವಲ್ಪ ತಪ್ಪಾದಿಪ್ಪ ಬಂದು ಸೀರಿಯಸ್ಲಿ ಗೊತ್ತೊಂದಿಜ್ಜಿ ಮೇ ಬಿ ಅವ್ರು ಲಿಂಕ್ಡ್ ಅದಕ್ಕೆ ಇನ್ಬಾಕ್ಸ್ ಸುಮಾರು ಲಿಂಕ್ಸ್ ಪೂರ ಬರ್ತೀನಿ ಗೊತ್ತ ನಮ್ಮಲ್ಲ ಗೊತ್ತಿತ್ತು ಯಾರು ಗೊತ್ತಿತ್ತು ಊಲ ಲಿಂಕ್ ಕ್ಲಿಕ್ ಮಾಡಿ ಬರ ಹೋಗ್ಬೋದು ಮೇ ಬಿ ಇಂದು ಗೊತ್ತಿದ್ದಲ್ಲೇ ದತ್ತದು ಅಲ್ಲ ಇಲ್ಲ ಅಂಡ್ ಒಂಜಿ ಲಿಂಕ್ಡ್ ಜಸ್ಟ್ ಕ್ಲಿಕ್ಡ್ ಇಂಚ ಪೂರ ಅಪ್ಪ ಬಂದು ಗೊತ್ತಿಜ್ಜಿ ಯಾನದೇ ಒಯ್ಕಲ ಒಂಜಿ ಲೋನ್ ಆ್ಯಪ್ಗೆ ಲೋನ್ ಪಾಡ್ರ ಪೋಪುಜಿ ಮೊಬೈಲ್ ಪೋತುಲ್ಲೇಜಿ ಅಲ್ಲ ಪೋಪುಲ್ಲೇಜಿ ಇತ್ಲೆಟ ಅಂಚ ಈಗ ಸಖತ್ ಪೋಡಿಗೆ ಹೇಳಿ ಗೊತ್ತಾನೆ ಮಸ್ತ್ ಇದು ಪನ್ಪುಲ್ ನಮಕ್ ಒಂಜಿ ಮರ್ಯಾದೆ ಬದುಕುನ ಅಕ್ಕ ನಮ್ಮ ನಿಂಚ ಪೂರ ಆಂಡ ಪೂರ ಇತ್ತು ಪೋಡಿಗೆ ಅವಳು ಇಂಕು ರಡ್ಡು ದಿನಟೆ ಮರ್ಲು ಪತ್ತಲು ಒಂಜೆ ಬಾಕಿ ನೋಡ್ತು ಪಾಪ ಮೇರ್ ಪೂರ ಮಸ್ತ್ ಇಂಕೊಂದು ಮಲ್ತೇರು ಯಾನಂಕು ಸೈಕಲ್ ಅವಳ ಆಂಡು ಇಂಕು ಫುಲ್ ಇಂಚ ಪೂರ ಪಬ್ಲಿಕ್ ಆಂಡೆ ಯಾನ್ ಹತ್ತು ಬಂದಾಕ್ಲೆ ಗೊತ್ತಾಪು ಗೊತ್ತಾನೆ ಆಂಡಲ್ಲ ಒಂದು ಎನ್ನ ಫೋಟೋ ಎನ್ನ ಮೋನೆ ಉಂಡತ ಅವೆಲ್ಲ ಪಬ್ಲಿಕ್ ಆಂಡ ಎಲ್ಲ ಎಂಕು ಅಕ್ಲಿಗೆ ತುಳಿಜರು ಅಕ್ಲಿಗೆ ಗೊತ್ತಾಪು ಗೊತ್ತಾನೆ ಒಂದು ಇಂಚೆ ಸ್ಕ್ಯಾಮ್ ಇತ್ತು ಸ್ಕ್ಯಾಮ್ ಸ್ವಲ್ಪ ಪೂರ ಕೊಡ್ಲ ಸ್ಕ್ಯಾಮ್ ಅವನೊಂದು ದುಡ್ಡು ಬೋಡಾದು ಅಂಚ ಅಕ್ಲಿಗೆ ಬೆಂದ ತಿನ್ನಾರ ಸಂಕಟ ಅಕ್ಲಿಗೆ ಅಕ್ಕ ಅಂಚೆ ಸ್ಕ್ಯಾಮ್ ಮಲ್ಪುದು ಇಂಚ ಬೇತಕ್ಕಲ್ಲ ಜೀವನ ಗೊಬ್ಬುದು ಎರಡು ಕೆಡ್ದು ಇಂಚ ಪೂರ ಹಾಳು ಮಾಡ್ತದೆ ಮಲ್ಪುನು ಅಂಡ್ ಏನ ಅಂಟೆ ಪೂರ ಗೊತ್ತಾಪು ಗೊತ್ತಾನೆ ನಾನು ಹತ್ತು ಬಂದು ಗೊತ್ತಾಪು ಯಾರದು ಗೊತ್ತಾಪುನು ಅಂಡ್ ನಮಗೊಂದು ಮರ್ಯಾದೆ ಇಲ್ಲಿಪ್ಪುನು ಅದೇ ಮರ್ಯಾದೆಗೆ ಪೆಟ್ಟೆ ಬುರ್ಲಾಗ ಮಸ್ತ್ ಹರ್ಟ್ ಹಾಕುದು ಅಂಚ ಇನಿ ಮೇರ ಫ್ಯಾಮಿಲಿದ ಒಂಚ ಅನ್ನಡ ಪಾತಿರ್ದಾರ ಪೊಲೀಸ್ ಅಡ ಪಾತಿರ್ ಒಂದು ಆತ ನನ್ನ ಮೆಸೇಜ್ ಪತ್ತನ ಕಡಪ್ ಕೊರ್ಲೆ ಇಂಕ್ಲೆ ಬಂದಿತ್ತೇರು ಸೊ ಒಂಚ ಪೂರ ಕೊಡ್ತುಂಡು ಇತ್ತೆ ಇನಿ ಮೆಸೇಜ್ ಕೂಡ ಇನಿ ಇತ್ತೆ ಮೆಸೇಜ್ ಕೋಡೆ ಬತ್ತನ ರಾತ್ರಿ ಅವೇನು ಮೆಸೇಜ್ ಬೇರೆ ಪೂರ ಫಾರ್ವರ್ಡ್ ಮಾಡ್ತು ಬಿಡ್ತೆ ಅಂಚ ಒಂದು ಕಾಲೇಜ್ ಒಂದು ಲಿಂಕ್ಡ್ ಆಯ್ನ ಅಂಚಿನ ಒಂಜುಂದು ಸೊ ಎಂಕ್ ಸೈಕ ಬಂದೆ ಅವನಿತ್ತು ನಾತು ಕೊಡ್ತು ಜೋಕಲ್ಲು ಮನೆ ತೂನಾಗ ಬೊಡ್ಚಿ ಯಾಂದ ತಪ್ಪು ಮಲ್ತುನದು ಸೈಯೋಡು ತಪ್ಪು ಮಾಡ್ತೀನಿ ಸೈಪುಲು ಬೊಕ್ಕ ಕಡೆ ಕೂಡ ಕೇಂಡೆ ಗೊತ್ತಾಂಡೆ ಕೂಡ ಚ ಏನೊಂದು ಯೂಟ್ಯೂಬ್ ಕೂಡ ಪಕ್ಕದ ಸ್ಕ್ಯಾಮ್ದ ತುಯ್ಯ ಒಂಜಿ ಅಣ್ಣ ಯೂಟ್ಯೂಬ್ ಪಾರ್ದಿತ್ತೇರು ಇಂಚೆ ಎಂಕ್ಲೊಂದು ಸ್ಕ್ಯಾಮ್ ಇತ್ತು ಸೇಮ್ ಸ್ಕ್ಯಾಮ್ ಎಂಕ್ಲ ಅಂಚೆನ ಆತನ ಗೊತ್ತಾಂಡೆ ಯಾನ ಅಂಚ ಆರಪ್ಪಕ್ಕೇನೆ ಯಾನ ಎಂಕ್ಲ ಮೊಬೈಲ್ಡ್ ಅಮೌಂಟ್ ಬೈದನೈತೆ ಊಲ ಹಿಸ್ಟ್ರಿ ಓಟ್ಲ ತೋಸಕ್ಕೆ ಬಂದಿಜ್ಜ ಅದ ಎಂಕ್ ಅಮೌಂಟ್ ಬೈದಂಡಿಜ್ಜಿ ಸೊ ಯಾನ ಕಟ್ಟಕ್ಕೆ ಏನೈತೆ ಓಕೆ ಅಮೌಂಟ್ ನಿಕ್ಲ ಪೇ ಮಲ್ಪೆ ಹೆಂಗೆ ನಿಕ್ಲ ಅಮೌಂಟ್ ಪಾಡ್ದಾರತ್ತ ಆಯ್ತ ಪ್ರೂಫ್ ಹೆಂಗೆ ಕೊರಲಿ ಕಡಪುಡ್ಲೆ ಬಂಡೆ ಅದು ಅವು ಪಂಡ ಹಾಕ್ಲಿ ರಿಪ್ಲೈ ಮಲ್ತೋದಿಜ್ಜೆ ಗೊತ್ತ ನಿಂಗೆ ಅಮೌಂಟ್ ಇದ್ದ ಕಟ್ಟು ಅವು ಪುರದಾಯಿ ಅವು ಪುರ ಕೊರ್ಪುಜಿ
ಇಲ್ಲಿಗೆ ಅವು ಕೊರಲಿ ಅವಾಗ ಅಮೌಂಟ್ ಪೇ ಮಲ್ಪೆ ಬಂಡೆ ಇಜ್ಜಿ ಅವು ಅಕ್ಲ ಅವು ಪೂರ ಕೊರ್ಪುಜಿ ಐಕ್ ರಿಪ್ಲೆಲ್ಲ ಮಲ್ಪುಜೇರು ಪಂಡ ಒಟ್ಟಾರೆ ಇಂಚ ಅಕ್ಕಲೆ ಒಂಜಿ ಒಟ್ಟಾರೆ ಅಕ್ಕಲಲ್ಲಿ ಉಂಟು ಒಂಜಿ ಫೋಟೋ ರೆಡಿ ಮಂತ್ ಕಡಪುಡು ಏನ ಕಾಂಟ್ಯಾಕ್ಟ್ ಅಕ್ಲ ಕಡಪುಡು ಅಂಚ ಇಂಚ ಕಾಂಟ್ಯಾಕ್ಟ್ ಪೂರ ಕಡಪುಡು ನಾಗ ಮರ್ಲು ಬತ್ತಿಲ್ಲ ಕಾಣ ಜಾಸ್ತಿ ತೆಮ್ಮಲಪ್ಪ ನಾತಿಗಲ ಬೇಲೆ ಸುರಪ್ಪು ಟೈಕೊಂದು ಮಾಡ್ದು ಪೋಡು ಮಕ್ಕಳ ಸಾವುಡು ದುಂಬೆ ಮೂಲ ಮಂಡೆ ಬೆಚ್ಚರ ಸೈಪುಡು ನೆಕ್ಕಲೆ ಸಾಯ್ತಿದ್ದ ಆమె ಸೋಷಿಯಲ್ ಮೀಡಿಯಾ పొడిచాను పంటలో అనేసిద్ది అంటే మొక్కలు మల్పలేకిజ్జ సీరియస్లీ ఇంక బొచ్చాయిన ಬರ್ಪಣ ಬಾಯ್ಡು ಬೊಚ್ಚ ನಾನು ಹೊರ ಮೆಸೇಜ್ ಬರಾಡಾಕ್ಲೇನು ಸ್ವಲ್ಪಗೆ ಎತ್ತ ಕೈಟ್ ಕೊಟ್ಬೇಕಲ್ಲ ಅಂಚ ಮಲ್ಪ ಮೆಸೇಜ್ ಬೊಕ್ಕ ಕೆಲವು ಪನ್ಪೇರು ಮೆಸೇಜ್ ಹಾಕ್ಲೆ ರೂಡದ್ ಮಲ್ಪೊಡ್ಚಿ ಅಕ್ಲಿ ಬೊಕ್ಕ ಇಜ್ಜಿನ ಕಾಂಟೆಂಟ್ ಆಗ್ಲಿ ಪೂರ ಕಡಪುಡು ಬೇರೆ ಬಂದೆ ಅದು ಈಗ ಕಡಪುಡು ಬೇರೆ ಮಲ್ಪನ ಹಿಡ್ದು ಈಗ ಎಂಗೊಂಥರ ಇಂತಾಪುಡು ಯಾನ್ ಅತ್ತವು ಬಟ್ ಆಂಡಲ ಎಂಕ್ ನಮಗೆ ಕೊಂಚ ಪೊಣ್ಣುಲೆ ಕೊಂಚ ಮರ್ಯಾದೆ ಪೊಣ್ಣುಲೆ ಕೊಂಚ ತಾಣುಲೆ ಎಗ್ಲಾತೆ ನಮ್ಮ ಒಂಚಿ ನಮ್ಮ ಇಂಚಿದಾಕ್ಲಿ ಪೂರ ಒಂಚೂರು ಜಾಸ್ತಿ ಟೆನ್ಷನ್ ನಮ್ಮ ಹೂವಿನ ಟೆನ್ಷನ್ ಸೀರಿಯಸ್ ಅಂದರೆ ಜಾಸ್ತಿ ಒಂಚೂರು ಉಪ್ಪು ತರಕ್ಕೆ ತುಂಬ ನಮ್ಮ ಗೊತ್ತಾಗಲಿ ಅಂಡ ಮಕ್ಳಿಗೆ ಇಂಚ ಮಾರೆ ಒಂಜಿ ಇಂಚ ಪೂರ ನಂಬರ್ ಪೂರ ತಿಕ್ಕೊಂಡು ನಮ್ಮನ್ನು ಕಾಂಟ್ಯಾಕ್ಟ್ ನಮ್ಮಕ್ಕೆ ಒಂಜಿ ತುಂಬುದ ಫ್ರೆಂಡ್ಸ್ನ ನಂಬರ್ ತಿಕ್ಕೊಂಡು ಬಂದು ನಮಗೆ ಏತ್ ಕಷ್ಟ ಹಾಕೊಂಡು ಒಂಜಿ ತಿಕ್ಕೋರೆ ಗೆತ್ತೋನಾರೆ ಬಟ್ ಮಕ್ಕಳು ಎಂಚ ಇಂಚ ದೆಪ್ಪೇರು ಮಕ್ಳಿಗೆ ಎಂಚ ಒಂಜಿ ಲಿಂಕ್ಡ್ ಈತ್ ಪೂರ ಹಾಪುಂಡ ಬಂದು ಗೊತ್ತಿದ್ದಾನೆ ಅದು ಪೂರ ಸ್ಕ್ಯಾಮ್ ಪನ್ನೋದಿತ್ತಿರು ಒಳ್ಪತ್ತುಂಡ ಸ್ಕ್ಯಾಮ್ ಅಂದು ಬಟ್ ಏನಪ್ಪ ಏನೊಂದಿತ್ತೆ ಮಕ್ಳಿಗೆ ಅದು ಗೊತ್ತಾಗ್ತದೆ ಸ್ಕ್ಯಾಮ್ ಅದು ನಮ್ಮ ಕಾಲಾಗೆಲ್ಲ ನಮಗೆ ಗೊತ್ತಾಗಲಿ ನಾನು ದಾನ ತಪ್ಪು ಮಲ್ಪಂದು ಇಂಚ ಆಯ್ನಿ ಪಂಡ ಈಗ ಮಸ್ತ್ ಆಟಾಡೆ ಕೊಲೆಲ್ಲ ಕಣ್ಣನೆಲ್ಲ ವಿನಿ ಸಪೋರ್ಟ್ ಇಜ್ಜಿನ ಸತ್ಯ ಮುರಾಡಿ ಸೈದ್ವೆ ಅದೇ ಬೇಡ ಪೋಡಿಗೆ ಏನೋ ಮಲ್ಪನು ಅಂಚ ಗೋಡೆಲ್ಲ ಮೆಸೇಜ್ ಬಂತದ್ದು ಅಕ್ಲಡ ಮೆಗ್ದಿಗ ಅಣ್ಣಗೆ ಪೂರ ಮೆಸೇಜ್ ಬಂತು ಅವೇ ಕೇಳಿಕ್ಕೆ ಅಮೌಂಟ್ ಪಾಡ್ರ ಬಲ್ಲಿ ಅಲ್ಲಡೆ ಅಮೌಂಟ್ ಪಾಡ್ರ ಬಂದು ಯೂಶಲಿ ಈ ಫೋಟೋ ವೈರಲ್ ಮಲ್ಪೆ ಆ ಫೋಟೋ ವೈರಲ್ ಮಲ್ಪೆ ಬಂದು ಫುಲ್ಲು ಪಾಡ್ದಿರು ಇತ್ತೆ ನಾವು ವಾಟ್ಸಪ್ ಪೂರ ಬೇಬಿ ಅಕ್ಕಡನೆ ಉಂಡು ಅದು ಕೂಡ ಫುಲ್ ಹ್ಯಾಕ್ ಮಾಡಿದೆ ನಾನು ಇದು ನಂಬರ್ ಚೇಂಜ್ ಮಲ್ಪುನ ಅತಿ ಇಂಚಿನ ಮಲ್ಪುನ ಬಂದು ಕಾಲೇಜ್ ಸೈಬರ್ಗೆ ಕಾಸರಗೋಡು ಬರಪಂತಿರಲಿ ಚಬೇರ್ ಪೋಪ ಪಂತಿರಲಿ ಏನು ಮಲ್ಪುನ ಈಗ ಟೆನ್ಷನ್ ಆದ ಈಗ ತಿಗಲೇ ಬೇರೆ ಅಪ್ಪನೆ ನಾನು ಎಂಕು ಬತ್ಕೊಡು ಮಲ್ಪುನ ಆಸೆದಲ್ಲಿ ಇಂಚಿ ಗೊತ್ತಾನೆ ಜೋಕ್ಲೆ ಕೊಡೋದು ಬತ್ಕೊಡು ಮಲ್ಪುನ ಆಸೆ ಪಂಡ ಅಪ್ಪೆ ಒಂಜಿ ಎಣ್ಣ ಬಿಡಿಲಿ ಏಜಿದೆ ಅಪ್ಪೆ ತೀರ್ದೆ ಯಾರೈತೆ ಬಂಗ ಬೇದ ಬಂದೇ ಗೊತ್ತು ಆ ಬಂಗ ಈತಿಗೆ ಬಿಟ್ಟು ಜೋಕ್ಲಿ ಪುರ ಬುಡ್ದು ಪೊರಿಕ್ ಮನಸ್ಸಿಜ್ಜಿ ಐಕ್ಲಿಗೆ ಆ ಬಂಗ ಕೊರಪು ಪೊಡ್ಚಿ ಅಂದಾತೆ ಓಕೆ ನಿಕಲ್ಲ ಓಲ ಲಿಂಕ್ ಬರ್ತಲ್ಲ ಪ್ಲೀಸ್ ಓಪನ್ ಗೊತ್ತರಲೆ ಕೊಡ್ಚಿ ನಾನು ಗೊತ್ತಿದ್ದ ನಂಗೆ ಗೊತ್ತಿದ್ದೆ ನಾನು ಓಲ ಲಿಂಕ್ ಗೊತ್ತರ ಪೋಪುಜಿ ಓಣ ಲಿಂಕ್ ಮೇಲೆ ಬರ್ತಲ್ಲ ಅತ್ತಂದ ಓಣ ಮೆಸೇಜ್ ಮೇಲೆ ವಾಟ್ಸಪ್ ಬರ್ತಲ್ಲ ಪ್ಲೀಸ್ ಎಲ್ಲ ಅವೇನು ಉತ್ತರ ಪೋಡ್ಚಿ ಅಡಿಗೆ ಬ್ಲಾಕ್ ಮಾಡಿ ತಕ್ಲೆ ಅಂಚಿ ಇಜಿಲ್ಲ ಮಸ್ತ್ ಎಂಕಾಯಿನೆಲ್ಲ ಕಣಿಕ್ಲೆಗ್ಲ ಅವು ಸೊ ನಿಕ್ಲಿಗೆ ಹಾಕೊಂಡು ಬಿಡ್ಚಿ ಹಂಚಿನಪ್ಪ ನಂದು ಈ ಬ್ಲಾಗ್ ನಡೆ ಗೊತ್ತಾವೆ ನಾನು ಜಸ್ಟ್ ಪನ್ನೋಡಿತ್ತು ನಾತೆ ನಿಕ್ಲೆ ಪನ್ನೆ ಬಟ್ ಎಲ್ಲ ಇಟ್ಟು ತಪ್ಪದಾಲಿಚ್ಚಿ ನಾನು ಇಟ್ಲ ಲೋಲ್ಲದೆ ಇದ್ದಿಸಿ ಸೊ ಎಂಕು ಅಣ್ಣನ ಟೆನ್ಷನ್ ಹಾಕೊಂಡು ಆ ಫೋಟೋ ಉಪ್ಪುಂಡತ್ತೆ ಗೊತ್ತಾನೆ ಅಕ್ಲಿಗೆ ಆ ಫೋಟೋ ಪೂರ ಇಂಚ ತಿಕ್ಕು ಸಾಯ್ಪುಡು ಮಾರ ಗೊತ್ತಾವ್ಚಿ ಮಾರ್ಲು ಹತ್ರ ಒಂಜೇ ಫೋಟೋ ಉಪ್ಪುನು ಸೆಲ್ಫಿದ ಫೋಟೋ ಗೊತ್ತಾಗಲಿ ಅವು ಇಂಚ ತಿಕ್ಕು ಸಾಯ್ಪುಡು ಹೆಂಗೆ ಗೊತ್ತಿಚ್ಚಿ ಓಕೆ ಕೈಸೆ ಎಲ್ಲ ನಾನು ಗೊತ್ತಾರೆ ನಿಕ್ಲಿಯರ್ಲ ಇಂಚ ತಪ್ಪು ಓಪಂಡ ಗೊತ್ತಿದ್ದಲ್ಲ ತಪ್ಪು ಮಾಡ್ತಾರೆ ಕೂಡ್ಚಿ ಹೋಗಿ ಲೋನ್ ಹಾಕ್ಲಿಕ್ಕೆ ಲೋನ್ ಬೋರ್ಡ್ ತಿಕ್ಕಲ್ಲ ಇದು ಸುಮಾರು ಜೆನ್ಯೂನ್ ಆ್ಯಪಲ್ ಐಕೋಲ್ಲ ಇಂಚಿನ ಫೇಕ್ ಒಂದು ಏನು ಆ್ಯಪ್ ಗೊತ್ತಿಲ್ಲ ಪಂಡೆ ಈ ಕಡೆ ಸುಮಾರು ಆ್ಯಪ್ ಉಂಡು ಗೈಸ್ ಸುಮಾರು ಆ್ಯಪ್ ಉಂಡು ಅದು ಇಂಚಿನ ಈ ಒಂದು ಪುರ ಮನಿಗೆ ಇಲ್ಲ ಮನಿಯ ಕ್ವಿಕ್ ಮನಿಗೆ ಅವೇ ನಾನು ಬೊಕ್ಕ ಗೂಗಲ್ ಸರ್ಚ್ ಮಾಡ್ತಾವೆ ಫುಲ್ ಸ್ಕ್ಯಾಮ್ ಇದೆ ಒಬ್ಬರು ಬೊಕ್ಕ ಗೊತ್ತಿಲ್ಲ ಧ್ಯಾನ ಇದಲ್ಲ ಲೋನು ಪಾಡ್ದಲ್ಲ ಇಂಚಿ ಸೊ ಅಂಚನೆ ಈ ಕಡೆ ಎಲ್ಲ ಇಂಚಿನ ಸುಮಾರು ಪುರ ಆ್ಯಪಲ್ ಅಂಚಿನ ಒಂದು ಕ್ವಿಕ್ ಮನಿ ಆ್ಯಪ್ ಅದಕ್ಕೆ ನೀವು ಒಂದು ಮಲ್ಪುಡು ಚೆನ್ನಾಗಿ ಪುರ ಪಾಡ್ದಿಪ್ಪ ತೂಲೆ ಕಕ್ಲ ವಾ ನಂಬರ್ ಕಾಲ್ ಮಾಡ್ತೀನಿ ಪುರ ಬಂದು ಪಾಡ್ದೆ ಸೊ ಇಲ್ಲಿ ಪೂರ ತೂಲೆ ಸೊ ನಾನು ನಿಕ್ಲು ಒಟ್ಲ ಇಂಚಿನ ಸ್ಕ್ಯಾಮ್ ಪೂರ ಪೂರ ಹೊಡ್ಚಿ ಅಲ್ಲಿ ಸೊ ಬೇರೆ ಕ್ಲೈನತ್ ಬೇಗ ಸರಿ ಮಲ್ತೊಲ್ವ ಇಜ್ರೆಲ್ಲ ಲೈಫಿಗೆ ಹಾಳಾಗ್ಬೋದು ಸೊಂಚ ಎಲ್ಲ ಲೈಫ್ ಹಾಳಾವ್ರು ಅಂಚಿನದಾಗಿ ಇಚ್ಛೆ ಇಟ್ಟು ಬಟ್ ಒಂದು ಪೋಡಿಗೆ ಗೈಸೇನು ಬ್ಲಾಗ್ ಉಂಟವೆ ನಾನು ನೆಕ್ಸ್ಟ್ ತುಕ ಏ ಪಣಂಜಿನ ಬ್ಲಾಗ್ ಮಲ್ಪೆ ಪೂರ ಸರಿಯಾಗಿ ನೋಡಿ ಬೊಕ್ಕ ಏನಾದ್ರು ಬಂದು ಬ್ಲಾಗ್ ಮಲ್ಪೆ ಬಾಯ್